ಹಾಯ್ ಫ್ರೆಂಡ್ಸ್, ಕ್ಯಾಬೇಜ್ದ ಪಕೋಡ ಎಂಚ ಮಲ್ಪುನ ತೂಕ ಒಂದು ನೀರುಳ್ಳಿ ಬಜೆತ ಲೆಕ್ಕನೆ ತೂನಗ ನೀರುಳ್ಳಿ ಬಜೆಂದೆ ಎನ್ನೋಡು ಆಂಡ ಒಂದು ಯಾನು ಕ್ಯಾಬೇಜ್ ಯೂಸ್ ಮಲ್ತದ ಮೂಲು ಮಲ್ಪುನು ತಿನ್ನರೆ ಭಾರಿ ಟೇಸ್ಟಿ ಉಂಡು ತೂಕ ಎಂಚ ಮಲ್ಪುನೊಂದು ಮೂಲು ಯಾನು 1 ಕಪ್ ಕ್ಯಾಬೇಜ್ನ ಸಣ್ಣ ಎಂಚ ಮೂರ್ತೆ ಪಂಡ ಮಸ್ತ್ ಸಪ್ರ ಸುಪೂರ ಉದ್ದಗೂ ಅಂಚಿನೇ ನೀರುಳ್ಳಿಲ್ಲ ರಡ್ಡು ನೀರುಳ್ಳಿದ ತೊಂದೆ ಸೇಮ್ ಅಂಚಿನೇ ಅವೇ ಸೈಜ್ಡ್ ಸಪ್ರ ಸಪೂರಡು ಮೂರುಡು ಬಕ 1 ಸ್ಪೂನ್ ಮೂಲೆಯಾನು ಶುಂಠಿ ಬಕ ಬೆಳ್ಳುಳ್ಳಿ ಗುದ್ದುದ ತೊಂದೆ ಕ್ರಷ್ ಮಲ್ತದ ಒಂಜಿ 4 ಬೆಳ್ಳುಳ್ಳಿ ಪಾಡ್ದೆ ಅನ್ಮೂಲು ನೆಕ್ಕಿತ್ತೆ ರಡ್ಡು ಸಣ್ಣ ಕೊಚ್ಚಿದಿನ ಮುಂಚಿ ಪಾಡ್ಗ ಕಾಯಿ ಮುಂಚಿ ಒಂದು ಕೊತ್ತಂಬರಿ ಬೀಜ ಕೊತ್ತಂಬರಿನ ನಾನು 1 ಚಮಚ ಕೊತ್ತಂಬರಿಯನ್ನು ಒಂದೆಲ್ಲ ಅಂಚಿನ ಗುದ್ದುದು ಪಾಡ್ದೆ ಸಣ್ಣ ಅಂಡ ಪೊಡಿ ಪಾಡ್ರೆ ಪಲ್ಲಿ ಗುದ್ದುದು ಪಾಡೋಡು ಅವು ಜಾಸ್ತಿ ಆಯ್ತಾ ಪರಿಮಳ ಲಾಯಕ್ ಬರ್ಪುಂಡು ಮೂಲಿತ್ತೆ ಕೊತ್ತಂಬರಿ ಸೊಪ್ಪು ಪಾಡಿಯೆ ಒಂತೆ ಇತ್ತನೆಕ್ ಮುಂಚಿದ ಪೊಡಿ ಪಾಡೊಂದಿಲ್ಲ ಅರ್ಧ ಸ್ಪೂನು ಮುಂಚಿದ ಪೊಡಿ ದಯಪಂಡ ನಮ್ಮ ಆಲ್ರೆಡಿ ಮೂಲು ಕಾಯಿ ಮುಂಚಿ ಪಾಡ್ದ ಅಂತ ಅರ್ಧ ಸ್ಪೂನ್ ಯಾವು ಇತ್ತು ಉಪ್ಪು ಪಾಡಿಯಾನು ಉಪ್ಪು ರುಚಿಗೆ ಎತ್ತು ಬೋಡ ಹಾಪುಣಾತು ತೂದು ಪಾಡೋಡು ಹಾಪುಂಡು ಮೂಲೆ ಆನಿತ್ತೆ ಅರ್ಧ ಕಪ್ಪುದಾತು ಕಡಲೆ ಹಿಟ್ಟು ತೊಂದೆ ಹಿಟ್ಟು ಒಂದಕ್ಕೆ ಜಾಸ್ತಿ ಪಾಡ್ರೆ ಬಲ್ಲಿ ಹಿಟ್ಟು ಕಮ್ಮಿ ಕಡಲೆ ಹಿಟ್ಟು ಅರ್ಧ ಕಪ್ ಅಂಡು ಐಕ್ 1/4 ಕಪ್ಪುದಾತು ಅರಿತ ಹಿಟ್ಟು ಈತೆ ಹಿಟ್ಟು ಈತೇನು ಪಾಡ್ದಿತ್ತೆ ಒಂದೇನು ಸರಿ ಮಿಕ್ಸ್ ಮಲ್ಪೋಡು ಇಂಚ ನೀರುಳ್ಳಿನ ಪುಜಂಕದು ಮಿಕ್ಸ್ ಮಲ್ಪೋಡು ದಯಪಂಡ ಐತೆ ನೀರು ಬಿಡ್ಪುಂಡು ಫಸ್ಟ್ಗೆ ನಮ್ಮ ನೀರು ಪಾಡ್ರೆ ಬಲ್ಲಿ ಇಂಚನೆ ಡ್ರೈ ಅವೇನು ಪುಜಂಕೊಡು ದಯಪಂಡ ಅವು ನೀರು ಬುಡೊಂದು ಪೋಪುಂಡು ಬೊಕ್ಕ ಸುರು ಅವೇನು ಸರಿ ಇಂಚ ಮಿಕ್ಸ್ ಮಲ್ತದು ತೂವು ನೋಡು ನಮ್ಮ ತರ ಇಂಚ ಒತ್ತುದು ಮಿಕ್ಸ್ ಮಲ್ಪಡು ತುಲೆ ಒಂತೆ ಮಾಯಿಶ್ಚರ್ ಉಂಡು ಒಂದೆಟ್ಟು ನೀರು ಲೆಕ್ಕ ಒಂಚೂರು ನೀರು ಪಾಡೊಂದಿಲ್ಲ ಒಂಜಿ 2-3 ಚಮಚ ಅಂದು ಪನ್ನೊಲಿ ಆತು ನೀರು ಪಾಡ್ದಿತ್ತೆ ಒಂದೇನು ಕುಡ ಇಂಚ ಲಾಯ್ ಕಡೆ ಮಿಕ್ಸ್ ಮಲ್ಪುಗ ಏತು ಮಿಕ್ಸ್ ಮಲ್ಪುವ ಆತೊಂದು ನೀರು ಬಿಡ್ಪುಂಡು ಅಂಚ ಅದೊಂದು ಮಲ್ತದ ಇವರ ಬಲ್ಲಿ నేను ಮಲ್ತದ ಕೂಡಲೇ ಅವನ್ ಫ್ರೈ ಮಲ್ಪೊಡು ಹೆಚ್ಚ ಪುರ್ತು ದಿಂಡ ಹೋಗ್ಬೇಕ ನೀರು ಹಾಕ್ಕೊಂಡು ಅಲ್ಲ ಇಂಚ ಲಾಯ್ ಕಡೆ ಮಿಕ್ಸ್ ಮಲ್ಪುಗ ತಯಾರಾಂಡು ಮಿಕ್ಸ್ಚರ್ ಇತ್ತೆ ನಮ್ಮ ಒಂದಿತ್ತ ಪಕೋಡ ಎಂಚ ಮಲ್ಪುನ ತೂಕ ಮೂಲಿಯಾನು ಎಣ್ಣೆ ಬೆಚ್ಚದಿತ್ತೆ ಇತ್ತೆ ಎಣ್ಣೆಗೊಂದೇನು ಮತ್ತೊಂತೆನೆ ಪಾಡೋಡು ಇಂಚ ಮಲ್ಲ ಇಂಚ ಬಿಟ್ರೆ ಬಲ್ಲಿ ಚೂರು ಇಂಚ ಪಾಡ್ದು ಇಂಚ ಬಿಡಿ ಆದು ಬಿಡೋಡು ಇಂಚ ಸಪ್ರೇಟ್ ಆದು ಇಂಚ ಉರುಂಟು ರೌಂಡ್ ಪೂರ ಪಾಡ್ರೆ ಬಲ್ಲಿ ಅಲ್ಲ ಇಂಚ ಸ್ಪ್ರೆಡ್ ಮಲ್ತೊಂದು ಪಾಡೋಡು ದಯಪಂಡ ಇಂಚ ಮಲ್ಲ ಪಾಂಡ ಬೇಗ ಕಾಯರಲ್ಲ ಕಾಯುಜಿ ಆತ ರುಚಿಲ ಆಪುಜಿ ಒಂದು ಸ್ವಲ್ಪ ಎಲೆಲ್ಲೆ ಪಾಂಡ ಲಾಯ್ಕ ಕ್ರಿಸ್ಪಿ ಆದ ಕಾಯಂಡು ಮೀಡಿಯಮ್ ದಿವೋಡು ಗ್ಯಾಸ್ ಒಂದು ಬೇಗ ಕಾಯಂಡು ಅದಕ್ಕೆ ಹೆಚ್ಚು ಟೈಮ್ ಬಿಡ್ಚಿ ಒಂದಟ್ಟು ಹಿಟ್ಟು ಜಾಸ್ತಿ ಇಚ್ಚಿ ಅಂಚ ಅದು ಬೇಗ ಹಾಪುಂಡು 5 ನಿಮಿಷದಲ್ಲಿ ಏನಿಕ್ಲ ಫ್ರೈ ಆದ ಹಾಪುಂಡು ತುಲೆ ರೆಡಿ ಆತನಿತ್ತೆ ಮತ್ತೆ ನಮ್ಮ ಒಂದೇನು ದೆಪ್ಪುಗ ಟಿಶ್ಯೂಡು ಮತ್ತೆ ಎಣ್ಣೆ ಬಿಡ್ಪುಂಡು ಒಂದು ತುಲೆ ಎಣ್ಣೆ ಒಯ್ತೋ ನೋಡು ನಟೆ ಮತ್ತೆ ಫ್ರೈ ಆಂಡು ಲಾಯ್ಕ್ ಹಾಪುಂಡು ಮಸ್ತ್ ಟೇಸ್ಟಿ ಹಾಪುಂಡು ಮಸ್ತ್ ಕ್ರಿಸ್ಪಿಲ ಹಾಪುಂಡು ಹೊರ ಮಲ್ತು ತೂಲೆ ಖಂಡಿತ ನಿಕ್ಲೆಗೆ ಇಷ್ಟ ಆವು ಎನ್ನ ಚಾನೆಲ್ ಇಷ್ಟ ಅಂಡ ನಿಕ್ಲೆಗೆ ಶೇರ್ ಮಲ್ಪಲೆ ಸಬ್ಸ್ಕ್ರೈಬ್ ಮಲ್ಪಲೆ ಲೈಕ್ ಮಲ್ಪಲೆ ಥ್ಯಾಂಕ್ ಯು.